ತುಲೆ ಅನ್ ಬರ್ಡೇಗೆ ಸಾರಿ ಪರ್ಚೇಸ್ ಮಾಡ್ತಾರೆ ಪಂಡದ್ GRB ಸಿಲ್ಕ್ಸ್ ಬೈದೆ ಮುಲ್ಪತ್ತು ಮಸ್ತ್ ವೆರೈಟಿದ ಸಾರೀಸ್ ಉಂಡು. ಓವೆನ್ ಪರ್ಚೇಸ್ ಮಾಡ್ಕೊಂಡು ಓವೆನ್ ಗುಟ್ಲಿಂದ ಗೊತ್ತೊಂದಿದ್ದಿ ಆತ್ ಕಲೆಕ್ಷನ್ಸ್ ಉಂಡು. ಯಾನಿತ್ತೆ ಓವ್ ಪರ್ಚೇಸ್ ಮಾಡ್ಕೊಂಡು ಸೂಪರ್ ಅತನಿಕುಲ್ಲ. ತುಲೆ ಈ ಸೆಕ್ಷನ್ ಇತ್ತಿನಂಚಿನ ಸಾರೀಸ್ ಪೂರ 30% ಡಿಸ್ಕೌಂಟ್ ಅದು ತಿಕ್ಕೊಂಡು ಅವೇ ನಾನು ಸಾರಿ ಪರ್ಚೇಸ್ ಮಾಡ್ತಾನಲ್ಲ ನಿಕ್ಲಿಗೆ 10% ಎಕ್ಸ್ಟ್ರಾ ಡಿಸ್ಕೌಂಟ್ ಅದು ತಿಕ್ಕೊಂಡು ಎಡ್ಡೆ ತುಲೆ ಈ ಸೆಕ್ಷನ್ ಇತ್ತಿನಂಚಿನ ಸಾರೀಸ್ ಪೂರ 20% ಡಿಸ್ಕೌಂಟ್ ಅದು ತಿಕ್ಕೊಂಡು ತುಲೆ ಎನ್ನ ಕೈಟ್ ಇತ್ತಿನ ಸಾರಿಲ ತುಲೆ ಏತ್ ಗ್ರ್ಯಾಂಡ್ ಲುಕ್ ಉಂಡತೆ ನೆತ್ತ ಪಲ್ಲು ತುಲೆ ಏತ್ ಶೋಕ್ ಉಂಡು ತುಲೆ. ಈ ಸೆಕ್ಷನ್ ಇತ್ತಿನಂಚಿನ ಸಾರೀಸ್ ಪೂರ 50% ಡಿಸ್ಕೌಂಟ್ ಅದು ತಿಕ್ಕೊಂಡು ತುಲೆ ಎನ್ನ ಕೈಟ್ ಇತ್ತಿನ ಸಾರಿ ತುಲೆ ಏತ್ ಗ್ರ್ಯಾಂಡ್ ಲುಕ್ ಉಂಡತೆ. ತುಲೆ ಈ ಸೆಕ್ಷನ್ ಇತ್ತಿನಂಚಿನ ಮಾತ ಸಾರೀಸ್ ಉಂಡತ ಎಡ್ಡೆ ಗ್ರ್ಯಾಂಡ್ ಲುಕ್ ಉಂಡು. ಮಸ್ತ್ ವೆರೈಟೀಸ್ ಇದ ಸಾರಿ ಉಂಡು ತುಲೆ ಈ ಸೆಕ್ಷನ್. ತುಲೆ ಒಂದು ರೆಡ್ ಓ ಕಲರ್ ಕಾಂಬಿನೇಷನ್ ಎಂಕ್ ಸೂಟ್ ಆಪುಂಡು ತನ್ನೆಗೆ. ತುಲೆ ನಾನು ಒಂದು ಸಾರಿ ಪರ್ಚೇಸ್ ಮಾಡ್ತಾರೆ ಅಂದ್ ಬೈದಿನಿ ಆಂಡ ನಾನು 3 ಸಾರಿ ಪರ್ಚೇಸ್ ಮಾಡ್ತೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಅಂಡ್ ಉನ್ನತ ಅಡ್ರೆಸ್ ನಿಕ್ಲಿಗೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೊಡ್ಬಿಡ್ತೆ. ಇದು 3 ಪ್ಯಾಕ್ ಮಾಡಿ ಆಯ್ತಾ. ತುಲೆ ಒಂದು ಸಾರಿ ಮೇಳ ಎಲ್ಲಂಜಿ ಸಂಡೆ ಮುಟ್ಟ ಮಾತ್ರ ಉಪ್ಪುನು 10th ಮುಟ್ಟ. ಉಂದತ್ತ ಅಡ್ರೆಸ್ ನಮ್ಮ ಮಣ್ಣಗುಡ್ಡೆ ಉಂಡತ ಅಲ್ಪ ಉಲೇ ಬರ್ಪಿನ ರೋಡ್ ಕೆಂದ್ರ ಸ್ಕೂಲ್ ಬರ್ಪಿನ ರೋಡ್ ಭಾರತ್ ಸ್ಕೌಟ್ ಅಂಡ್ ಗೈಡ್ಸ್ ಅಲ್ಪ ಬರ್ಕೊಂಡು